ತಿಕ್ಕುನು ಕಣ್ಣೆದುರು ತೋದಿಂಚ ಮರಣ ಗರ್ಭಗು ಸೇರು ಕಣ್ಣೆದುರು ತೋದಿಂಚ ಮಣ್ಣ ಗರ್ಭಗು ಸೇರು ದುನ್ನ ಬದುಕೆನ್ನಾಡು ಎನ್ನಿದು ಬಲ ಬಲ ಪೂಜೆ ಕಾಸ್ತಾಯ ಬಲ ಎಂಕ ದೊಂಕುವ ಬಲ ಒಡೆ ಅಲ್ಲಿ ಹುಚ್ಚೇನಂತೂ ತೆಲಿಪುನು ತೆಲಿಪುನು ನಿನ್ನ ಬೇಲೆದ ಓಡಪ್ಪೆ ಮಗ್ಗ ಓಡೆ ಕುಡಪ್ಪುನ ಓಡೆ ಎಂದು ಬೋಡೆ ವಿಸನೆ ತೋಜಾಯ್ತು ಪೂಂಟುಂಡ ಒಂಜಿ ಬೊಟ್ಟು ವಿಸ ಇಪ್ಪಂದಾಯ್ತು ಇಡೀ ಇಂಚ ಇಂಚ ತರೇನ ತೀರ್ಥ ಮಲ್ತು ಬೀಲನ್ ಮಿತ್ತು ಮಲ್ತು ಇಂಚ ಕಡೇರ್ನ ಪೂಂಟು ಇಂಚ ಬಾಯ್ದಡೆ ಬಂದಾಗ ಒಂಜಿ ಕೂಲಿ ಅವರ ಬೆಂದಿರ್ದಲ್ಪ ಫೋನಾಗ ಅವ್ರಿಗೆ ಪೂಂಟು ಒಂದಿತ್ತಿ ಹುಚ್ಚುರ್ದಲ್ಪ ಅವ್ರಿಗೆ ಬೊಡ್ಡಿ ಪಾಂಬೆ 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 ಏರ್ ಪಾಂಬೆ ಏರ್ ಏರ್ ಬೇರೆ ಏರ್ನ ಪುದಾರು ನಾಗರಾಜೇ ಓ ನಾಗರಾಜ್ ಕುಮಾರ್ ನಿನ್ನ ಮೆಗ್ಗಿಯವಲ್ಲ ನಿನ್ನ ಪುದರಿಂಚಿನ ಎನ್ನ ಯೋಗರಾಜೆ ಅವು ನಾಗರಾಜ ಅಲ್ಲೇ ರಾಜೆ ಉಂಡು ಎನ್ನ ಪುದರ್ಮಿನಿ ತೂದು ಇರ್ದೀತನ್ನ ಸಾವುದ ರಾಜೆ ಯೋಗ ನಿಕ್ಕಿಜ್ಜಂದನ ರಾಜೆ ಹತ್ತ ಮಾರ್ರೆ ಉಂಡು ಎಡ್ಡಂತರ ಹತ್ತು ಒಂದು ಒಂದು ಕೊರಿಂದ್ರ ಆತನ ಪಡ್ಡೆ ಮಂಜೋಲು ಪೂಜೆ ಎಡ್ಡಂತರ ಉಂಡು ಉಂಡು ಮಂಜೋಲು ಉಂಡು ಮಂಜೋಲು ಉಂಡು ಮಂಜೋಲಲ್ಲ ಅಟಿಲ್ದ ಕೋಣೆಡುಂಡು ಒಂಚೂರು ಪೂಜೆ ಒಂದು ಬರ್ರ ಅದು ಮಂಜೋಲಿ ಜನ ಹುಚ್ಚುನು ಎಡ್ಡಂತ ತಿಗಲ್ದ ಕಟ್ಟ ಅವಳು ಆ ನಾಗ ಬನ್ನೊಂದು ಇತ್ತನೆ ನಲ್ಪ ಪೂರ ಇಜ್ಜಾಂದ ಸಂಕಬಸನ ಕೊಡ್ತಾ ಕಲ್ಲನ್ನು ಪೂರ ಕಟ್ಟುತ್ತಾ ಸಾವು ಕಟ್ಟದ ಅದೇ ಬೇರೆ ನಾಗರಾಜರೇ ಇರ್ ಮೂಂಕುಡ್ದಾಯ ಪಾತಿರ್ನು ಬಾಯಿಡ್ ಪಾತಿರ್ಲಿ ಯಾನು ಹುಚ್ಚುಂಬೆ ಓ ಹುಚ್ಚು ಒಲ್ಪಾಂಡಿ ಹುಚ್ಚು ಮೂಂಕುಡು ಪಾತಿರ್ನು ಒಲ್ಪಾಂಡಿ ಈರ್ನ ಒಲ್ಪಾಂಡು ಮೂಲ ಎನ್ನ ಮೂಲ ಸುಬ್ರಹ್ಮಣ್ಯ ಸುಬ್ರಹ್ಮಣ್ಯ ಕಡಬದಲ್ಪ ಸುಬ್ರಹ್ಮಣ್ಯ ಹುಚ್ಚು ಹುಚ್ಚು ಪೋಪನ ವರ್ಷಗರಲ್ಲ ಪೋಪನ ವರ್ಷಗರಲ್ಲ ಪೋಪನ ನನ್ನ ಭಾವನ ಇಲ್ಲುಂಡಲ್ಪ ಅಡ್ಡೆಯವರಪ್ಪ ಹೋದ್ ವರ್ಷ ಸಣ್ಣ ದೇವಸ್ಥಾನ ಬಾರ ಅಲ್ಪ ಏನೇನು ಈರೇನು ಅಲ್ಪ ಅಲ್ಪ ದೇವಸ್ಥಾನ ಎನ್ನ ಮೂಲವು ಎನ್ನ ಕುಟುಂಬದಲ್ಲಿಯ ಸುಬ್ರಹ್ಮಣ್ಯ ಅಲ್ಲ ಕಿಕ್ಕಿರ ಬಾರ ಸುಬ್ರಹ್ಮಣ್ಯ ಇಡೇ ಬಂದಾಗ ಈ ಜನ ತರೆ ತರೆದೇ ಸಪುರಾತ ಎನ್ನ ಅಜ್ಜಿಲ್ಲ ಒಂದು ಅಪ್ಪೆಲ್ ಮುಳವ ಮಿತ್ತ ಆ ಜಾಗೆದ ಬನ್ನು ಟಿಪ್ಪಣೆ ಓಲು ಮಿತ್ತು ತೋಟದಲ್ಲಿ ಅವು ಎನ್ನ ಜಾಗೆ ನಿನ್ನ ಜಾಗ ಏರಿ ಬಣ್ಣ ನಾಗಭೂಮಿ ಇಡೀ ಎನ್ನ ನಾಗಭೂಮಿ ನಾಗಭೂಮಿ ದಾಲಜಿ ನಾಗನ ಸಂಚಾರ ನಾನು ಪಡಿಕೆ ದೀಪಡಿಗೆ ಪಂಚವರ್ಣದ ಪುಂಚದ ಮನ್ಯ ಪಡಿಕೆ ಕಲ್ಲು ಪಡಿಕೆ ಪಟಿಕ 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 ಇದು ಸಾದಿ ತಪ್ಪವೆ ಈ ಅನ್ನಾಡ ಪುರ ಇರ ಪೆದಂಬರ್ಚಿ ಹುಚ್ಚುವರೆ ನಾಗದೋಸ ಕಟ್ಟ ನೋಡ್ತೀನಿ ನಾಗದೋಸೆ ಎಂಚಿನ ಎಡ್ಡಂತನ ಹುಚ್ಚುದಲ್ಲ ಅತ್ತ ಕರ್ಪು ಕಪ್ಪುಂಡು ಕಪ್ಪು ಅಪ್ಪ ಆತನ್ಯ ಬೊಕ ಮಂಜೋಲ್ ದಾನೆ ಇಜ್ಜ ಮಂಜೋಲ್ ಪೋತುಡು ಮಂಜೋಲ್ ಪೋತುಡು ಮಂಜೋಲ್ ಪೋತುಂಡ ಅವಳು ಉಲಾಯಿ ಮೂಜಿ ಮೂಜಿ ಕರಂಡೆ ಉಂಡು ಒಂಚೂರು ಪೂಜೆ ಒಂದು ಹೊರಡು ಪೂಜೆ ನೆಚ್ಚಿನ ಸಾವುಡು ಪೂಜೆ ಬಣ್ಣ ಹೊರದು ಅರ್ಪುಣ್ಣ ಬಣ್ಣ ಅರ್ಥ ಓ ಬದುಲ ಭೂಲೋಕದ ಸಾವಾಸ ಮನುಷ್ಯರ ಕೊಂಜಿ ಮರ್ದಾರೆ ಪೊಡಿ ಯಾನು ಬೊಕ ನಿನ್ನ ಲೆಕ್ಕ ಮರ್ಲೇರ್ನ ಡುಟ್ಟಿ ಪುಣಗ ಎಂಚ ಬಾತೇರುಡ್ಯ ಯಾನು ಬ್ರಾಣೇರ್ನ ಅಗ್ರಹಾರಗು ಪೋಂಡೆ ಏತು ಖುಷಿಯ ಪುಡುವತ್ತುಂಡಿ ಅವಳು ಸಂಸ್ಕೃತ ಬಾತೇರ್ನು ಎಡ್ಡ ಗೌರವ ಉಂಟು ಮುಗುಳು ಪಡೆಕ್ಕುಳು ಇಂಚಿನೇ ಬಾತೇರು ಎಂಕುಲು ಅತಿ ಬೇರೆ ಈರ್ನ ವಿಷ ಇತ್ತ ಕೊಣಪೆರ ದುಂಬುದ ಲೆಕ್ಕನೆ ಬೆತ್ತದ ಬೇರೆ ಗುಣ ಇಲ್ಲ ಎಣ್ಣ ದಾದ ದೆತ್ತಿ ಇತ್ತು ಮಾರುನ ಎಂಕ ದಾನೆ ಗೊತ್ತು ಎಂಕ ಹುಚ್ಚುದ ದುಂಬೆ ಸಂಭಾಷಣೆ ಆತನ ಆತಿ ಜಾತ ಶುರು ಆತ ಏನ ಓರ ಸಂಭಾಷಣೆ ವಿಷ ಉಂಡೆ ಜಾತೋ ಜಯ ಬಲ ಈ ಬರಿಯ ಬಲ ಈರ್ನ ಅವು ಹಾಕೋಲಿಡು ವಿಷ ತುಕೆ ಎದುರು ತೂನಗ ತೆಲ್ತಲೆ ಕನೆ ತೋಜುನು ಮಾರ್ರೆ ಒಯ್ಟ್ ತುಚ್ಚುನ ಒಯ್ಟಿ ದಮ್ಮವಾಟುಡೆ ಪಾಯ ಗಾಳಿ ಬರ್ಪುಜ ಗಾಳಿ ಈ ದೊಂಕುದನಡಿಗೆ ಬೀಲೋಗೆನ್ನ ಎಂಕವು ಒಂಜಿ ತುಂಡು ಎಲ್ಲು ತಿಕ್ಕಂಡಿ ತಿಕ್ಕನ ಅಂದ ಜಾನ್ ಎಂಕವು ಈರುಂದು ದಾನೆ ಗಾಲಿಯೇ ಪೋಪುಜ ಗಾಳಿ ಗಾಳಿ ಓಲೆ ಪೋಪುನ ಮಾರೆ ಎಂಕುಲು ಗಾಲಿಯೇ ತಿನ್ಪುನತ್ತ ಅಂದು ಪಾತೆರ್ರ ಪೂಜ ದಮ್ಮೊಟ್ಟುನ ಬೊಕ ನಿಂಡೆ ಕುರೆಪ್ಪುಣ್ಣ ಪಾತೆರ್ನತ್ತ ತೋಜುನ ಉಲ ಹಿಡಿದು ತೋಜುನ ತೋಜನ್ನ ಬುಡಾದ್ರ ಪರತೊಂದು ಬಾರ ತೋಜುನ ತೋಜುಡ್ಯ ಪಾಯ ವಿಷಕ್ಕೆ ಎಂತ ಉಂಡು ಈರ್ನ ಬೊಟ್ಟುಗು ಒಂಜಿ ಬಿಂದುಗು ಎದ್ದೆಂತನ ಹುಚ್ಚು ಮಾರ್ಯಾರ ಎದ್ದೆಂತನ ಹುಚ್ಚು ನೆಕ್ ತೂವರ ದಿಕ್ಕುನ ಒಂದು ಇತ್ತೆ ನೆಟೆ ಬತ್ತವನಂದ ಮಂಡ ಒಂದು ಏಪಗಳ ಆಪತ್ತ ಆಪತ್ತೆ ನೆಕ್ಕೊಂಜಿ ಮರ್ದು ಮಲ್ಪುಣ ಮಲ್ಪುಣ್ಣ ಮಾತ್ರ ಬರ್ಪಾಣ ಇತ್ತ ಉಂತುಲೆ ಬರ್ಪ ಉಚ್ಚುವರೆ ಉಚ್ಚರೆ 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 ಬರ್ಲೇರೆ ಉಂತುಲೆ ಒಂಚೂರು ಉಂತುಲೆ ಯಾನ್ ಒಂಚೂರು ಪೋದು ಬರ್ಪ ಅಲ್ಲಿ ನಿನ್ನೊಂದು ಕುಟುಂಬದಲ್ಲಿ ಕಾತುಲೆ ತೋಟೋಡಿ ತಿರ್ಗೊಂದಿಪ್ಪಲೆ ಬರ್ಪ ಪಂಚಮಿ ಗಿಡದ ಪೇರಿಗೆ ಬೋಲಿಯುದ ಉರುಸದ